ತಲಿಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ ಬಲೆ ತಲಿಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲೆ ತಲಿಪಾಲೆ ತೆಲ್ತ ತೆಲ್ತ ಬೋರಲೆ ಬಲೆ ತಲಿಪಾಲೆ ಬಂಜಾರ ತಲಿಪುಲೆ ಬಲೆ ತಲಿಪಾಲೆ ಪಪಾ ಪಪಾ ಪಪಾ. ಲೆಟ್ ಮಿ ಟೆಲ್ ಒಂಜಿ ಸ್ಟೋರಿ. ಒಟ್ರಾಸಿ ಮ್ಯಾನ್ ಎಗ್ಲೇನ ಊರುಡೊಂಜಿ ಅಜ್ಜಿ ಇತ್ತರಿಯೇ ಆ ಅಜ್ಜಿಗೂ ಬೋರಿಂಗ್ ಬಾಯ್ ಫ್ರೆಂಡ್ ಇತ್ತರಿಯೇ ತಲಿಪೋಡು ಬಂದು ಬಾರಿ ಆ ಸೈಡ್ ಇತ್ತರಿಯೇ ಆತನಾಗ ಬಲೆ ತಲಿಪಾಲೆ ತುಯರಿಯೇ. ಅಯ್ಯಯ್ಯೋ ಹೌದಾ ಅಜ್ಜಿ ಕ್ಲೈಮ್ಯಾಕ್ಸ್ ವಾಟ್? ಅಯ್ಯೋ ಬೂರ್ದು ಬೂರ್ದು ತೆಲಿತದ ಕೂಲಿರಟಂಡಿಯೇ ಬಲೆ ತಲಿಪಾಲೆ ಪಪಾ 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 ಬಲೆ ತಲಿಪಾಲೆ ಮರ್ಯಾದೆ ಓನ್ಲಿ ಬಲೆ ತಲಿಪಾಲೆ. ವಾಟ್ ಎ ಕಾಮಿಡಿ. ಕೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ಎಸಲ್ ರಡ್ಡೆತ್ತ ರಡ್ಡನೆ ಸುತ್ತದ ಈ ಸಂಚಿಕೆ ಕಲೆ ಮಾತಿರಲ್ಲ ಮೋಕೆದ ಉಡಾಳಿ ಇದುಕೊನೋದಲ್ಲ ಬಂಧುಲೆ ಈ ಒಂದು ಜಿಲ್ಲೆ ಸಿಡಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಿರಕಲು ಕೇನ್ ಪ್ರಾಪರ್ಟೀಸ್ ಸರನೇಟಿ ಪಕ್ಕ ನಿಲಯ ಪನ್ಪಿನ ರಡ್ಡು ಯೋಜನೆದ ಹೊರಟು ಜನಕಲಿಗೆ ಪುರ್ಲಗಂಟೆ ದಿಲ್ಲ ಕೊರೊಂದುಲೇರ ಅಂಚನೆ ಬಲೆ ತೆಲಿಪಾಲದ ಮುಖ್ಯ ಪ್ರಾಯೋಜಕರಾದ ಸಹಕಾರ ಕೊರೊಂದುಲೇರೆ ಸ್ಪಾಸ್ ಲಕ್ಸುರಿ ವಿಲಾಸ್ ಕುಡ್ಲದ ನಡುಪೆಂಟು ಉಡುಪುಂಚಿತ್ತಿನ ಆ ಶಕ್ತಿನಗರಡು ಸ್ಪಾಸ್ ಲಕ್ಸುರಿ ವಿಲಾಸ್ ಉಂಡು ಅಂಚನೆ ಯೂನಿಟಿ ಹೆಲ್ತ್ ಕಾಂಪ್ಲೆಕ್ಸ್ ಮಲ್ಟಿ ಸ್ಪೆಷಾಲಿಟಿ ಆಸ್ಪತ್ರೆ ಪಂಪಿನ ಪುಗರ್ತದ ಯೂನಿಟಿ ಹೆಲ್ತ್ ಕಾಂಪ್ಲೆಕ್ಸ್ ಮಕ್ಕಳು ಮುಖ್ಯ ಪ್ರಾಯೋಜಕರಂಡ ಒತ್ತು ಪ್ರಾಯೋಜಕರಾದ JPS ಇನ್ಫ್ರಾ ಡೆವಲಪರ್ಸ್ ಅಂಚನೆ ಶಶಿ ಸೊಬ್ಬಕ್ಕ ನಮ್ಮ BA ಪ್ಲೈವುಡ್ ತುಂಬೆ ಮಕ್ಕಳ ಮಾತಿನ ಸಹಕಾರ ಉಂಡು ಆಯ್ತೊಟ್ಟು ಸುಮಾರು ಒತ್ತು ಸಹಕಾರ ಉಂಡು ಮಾತಿನಗಳು ಸ್ವಲ್ಪ ಸಂದಾದ ಇನಿತ ಈ ಗಿಡ ಒಂಜಿ ವೈದ್ಯರು ಬೊಕ್ಕ ರೋಗಿ ಮೊಕ್ಕಲ್ನ ನಡುತ್ತಾ ಒಂಜಾತ್ ಪಾತ್ರ ಕತೆಟ್ಟಿ ಎಂಚ ಕುಸಲ್ ಬರ್ಪುಂಡು ಪನ್ನೆ ತೊಯ್ಪಾರ ಬರೊಂದುಲೆರೆ ಚೈತನ್ಯ ಕೊಡ್ಲ ಪಂಡಿಲಕನೆ ಸೀಕ ಸಂಕಟೋಡು ಬರೆಲೊಂದು ನರೋಲೊಂದಿತ್ತಿನಕುಲು ಮರ್ದಕ್ಕೆ ಪೋಪೇರು ಅಂಡ ವೈದ್ಯರಡ ಎಂಚಿನ ಕುಸಲ್ ಬರು ಪಂಪಿನವು ಕೆಲವರನ ಪ್ರಶ್ನೆ ದೆಪಡ ಪೋಡಿಗೆದ ನಡುಟು ಕುಸಲ್ ಬರ್ಪುಡ ಅಂಡ ಸುಮಾರು ಜನ ವೈದ್ಯರನಕುಲು ಎಡ್ಡೆ ಕುಸಲ್ ಮಲ್ಪನಕುಲು ಲೇರು ಯಾಕೊಂಜ ಎಡ್ಡೆ ಉದಾಹರಣೆ ಕೊರ್ಪುಂಡ ನಮ್ಮ ಟಿವಿದ ಗುರ್ಕರೆ ಡಾಕ್ಟರ್ ಶಿವಶರಣ್ ಶೆಟ್ಲ ಒಂಜಿ ವೈದ್ಯರು ಅಂಡಲ ಕುಸಲ್ದ ಪಂತ ನಡಪಾದಿರು ಇತ್ತೆ ರೋಗಿ ಬೊಕ್ಕ ವೈದ್ಯರನ ನಡುಟು ಎಂಚ ಕುಸಲ್ ಅರ್ಪಣ ತೂಕ ಎದುಕೊನ್ಗ ಈ ಬಲೆ ತೆಲಿಪಾಲೆದ ಕಲಕ್ ಚೈತನ್ಯ ಕುಡ್ಲ ಎಂಕ್ ತಾನೆ ಮರಲ್ಲ ಅತ್ತು ಎನನೆಯಾನೆ ಒಂಜಿ ಟೆಸ್ಟ್ ಮನ್ಪುಣಂಚಿನ ಕಾಲವು ಬತ್ತೆತ್ತ ಒಂಜಿ ಕ್ಲಿನಿಕ್ ಒಂಜಿ ಕಂಪೌಂಡರ್ ದೀತೆ ಒಂಜಿ ಗಾಂಡೆ ಪೋತಿ ಒಂಜಿ ಪೇಷಂಟ್ ಅಲ್ಲೇ ತಂದು ಬರ ಕರ ಪುಡ್ತೀನಿ ನಾನು ಇಡೆ ಮುಟ್ಟ ಬೈದೇನ ಅಂದಾಯ್ ಅಪ್ಪ ಗಂಡ ನಾನು ದಾಯ ಮೂಲ ಬೇಲೆ ದಿಟ್ಟಿ ಏತ್ ಲೇಟ್ ಅಲ್ಲ ಅಲ್ಲ ಇತ್ತೆ ಬರೋದಿಲ್ಲ ಯಾನು ಮೂರು ಟೆನ್ಷನ್ ಇಲ್ಲ ಆಯ ಮಾಮಿಲ್ಲದ ಬತ್ತಲೆಕ ಬರೋದು. ನಮಸ್ಕಾರ. ದೂರ ಹೋಗ್ತೀನಿ ಏನ್ ನಮ್ಮ ಮಾಡಿ ಏನ್ ನಮ್ಮೆರೆಗೆ ನಾನು ಒರಿಯತ್ತ ಮಗೆ ಪುಣ್ಯ ಕುಡಂಜಿ ಒಲ್ಪ ಉದ್ಭಾಯನಿ ಓಡೆ ಬರ್ತೀನಿ ಮಾರ ಓಡೆ ಬರ್ತೀನಿ ಇದು ಯಾನು ಈರತ ಬನ್ನಿ ಪೇಸನ್ಲೆ ತೊಂಬರಡು ಅಂದೆ ಅಂಜ ಪೇಸನ್ಲೆ ತೊಂಬರ ಪೋಯಿ ಪೇಸನ್ಲೆ ತೊಂಬತ್ತಾನ ಬತ್ತೆ ಓಂಡು ಅಲೆಯೋಲು ನಾಯಿ ನಾಯಿ ಪೇಷಂಟ ನಾನೇ ಐಕ್ ದಾದಾ ಪುನಿ ಐಕ್ ಬಂಜುವೇನ ಪುಣಿಗೆ ಆ ನಾಯಿಗೆ ಬಂಜುವೇನಂದು ಈ ನಾಯಿಗೆ ಏರ್ ಬಂದಿನಿ ಎಂಚ ಆ ನಾಯಿಗೆ ಬಂಜುವೇನಂದು ಈ ನಾಯಿಗೆ ಏರ್ ಬಂದಿನಿ ಆ ನಾಯಿಗೆ ಬಂಜುವೇನಂಚಂದ ಈ ನಾಯಿಗೆ ಎಂಚ ಗೊತ್ತಾಯ್ನತೆ ಯಾನು ಈತ ವರ್ಷ ಈ ನಾಯಿದೊಟ್ಟಿಗೆ ಬೆಂತಿದ್ದೇನ ಎಂಕೊಂದು ನಾಯಿದ ಬಂಜುವೇನ ಗೊತ್ತಾಗುದಿ ನಾನು ನಾಯಿಗೆ ಬಂಜುವೇನಂದು ಕೆಂಚ ಗೊತ್ತಾಯ್ನಿ ನಾಯಿಗೆ ಬಂಜುವೇನಂದು ಕೆಂಚ ಗೊತ್ತಾಯ್ನಿ ಸತ್ಯ ಪನ್ಪೆ ಡಾಕ್ಟ್ರೆ ಎನ್ನ ಅಜ್ಜಿ ಬನ್ ಹೊಂದಿತ್ತೇರಿ ಯಾನು ಬನ್ನಗೊಂಡತೆ ಅವಳು ನಾಯಿ ಪಂತಿ ಬಜಿರು ಪುರ ತಿನ್ನೊಂದುಂಡು ಎನ್ನ ಅಜ್ಜಿ ಬನ್ ಹೊಂದಿತ್ತೇರಿ ಈ ನಾಯಿ ಪಂತಿ ಬಜಿರು ಪುರ ತಿಂದ ಐಕ್ ಬಂಜುವೇನಂದು ಲೆಕ್ಕಾಗಿ ಡಾಕ್ಟ್ರೆ ಇತ್ತೆ ಪಂತಿ ಪಜೀರ್ ಪೂರ ತಿಂದ್ರ ಬಂಜುವೇನ ಲೆಕ್ಕನ ಅಂದಿ ಅಪ್ಪ ಒಂದು ಸಂಗತಿ ಮಲ್ಪು ದದಿ ಅವಳು ಆ ಬಣ್ಣಗ ತಿರ್ತ ಕನ್ನಡ ಒಂಜಿ 10 ಪೆತ್ತೋಲು ಪಂತಿ ದಿನೊಂದಿತ್ತ ಪೂರ ತೇರೊಂದಲ್ಲ ಪೋ ದೂರ ಪೆತ್ತಲೆ ತೊಂಬ ಯಾಂದಾನೆ ಗೋಸ್ಪತ್ರೆ ದೀತಾನ ಮಾರ ಬೊಕೆಂಚಿನಿ ಪಂಪುಲ್ಲ ಇರ್ಲ ಮನ್ಪುಲ್ಲ ಇರು ಪಾಕಾಡಿದ ಆ ಒಂದು ಮಾರ ನಿನ್ನಂಚಿನ ಬೇಲೆಗ ಆ ಒಂದು ಈ ಬೇಲೆಗೆ ಬರ್ತಿಯನ್ನ ಬೇಲೆಗೆ ಬರ್ತಿ ಬರ್ತಿ ಎಂಕಲ ಅಗತ್ಯಜ್ಜಿ ಎಂಕಲ ದಾಳ ಅಗತ್ಯಜ್ಜಿ ಡಾಕ್ಟ್ರೆ ಯಾನು ಬತ್ತದ ಈತು ವರ್ಷಾಂಡು ಡಾಕ್ಟ್ರೆ ಈಡ ಒಂಜಿ ಈಗ ಅಂಡ್ಲ ಬೈದಿನಿ ಈಗ ಬತ್ತಿನಿ ಯಾನು ಬೇಗ ಬೈದೆ ಈಗ ಪಂಡ ದಾದಿ ಈಗ ಪಂಡ ಕೆಲೆಂಜಿ ತೆಲುಗುಡು ಈಗ ಪಂಡ ಕೆಲೆಂಜಿ ಬೈದಿಂಡಿ ಕೆಲೆಂಜಿ ಬರೆಯರೆ ಯಾಂದಾನೆ ಮೂಲ ಚಿಚ್ಚಿ ಮಾಡ್ತದೆ ನಾವು ಅಂಚೆ ಡಾಕ್ಟ್ರೆ ಯಾನ್ ಮೂಲ ಉಂತು ಜನ ಯಾನು ಬೇತ ಬೇರೆ ಈ ಬೇಲೆ ಬುರ್ದು ಪೋಪ ಅಂದ್ ಗೊತ್ತಿತ್ತದೆ ಯಾನೊಂಜಿ ಪೊಸತ್ ಸ್ವೀಟ್ 16 ಪೊಣ್ಣಾನ ಇಡೆಗೆ ಬೇಲೆ ಇಡಿತವೆ ಈ ರಿಂಚ ಪನ್ಪರಂದು ಗೊತ್ತಿತ್ತದೆ ಯಾನೊಂಜಿ ಬೇತೆಕ್ಕೆ ಕೈ ಪಾರ್ದು ಬೈದೆ
ವೈಕ್ ಮಾರ ಕೈ ಬಾರ್ದಿನಿ ಬೇಲಿಗೆ ಬೇಲೆಗೆ ಓಲು KMCD ದಾದ ಬೆಲೆ ಡಾಕ್ಟರ್ ಅದಿಯೇ ಈ ಡಾಕ್ಟರ್ ನಾನೇ ಎನ್ನ ಕಂಪೌಂಡರ್ ಡಾಕ್ಟರ್ ನೇ ಮೂಲು ಸಿರಪ್ ಕೊರಪು ನೀರಿ ಈ ಮಾತ್ರ ಕೊರಪು ನೀರಿ ಈ ಇಂಜೆಕ್ಷನ್ ಕೊರಪು ನೀರಿ ಈ ಡಾಕ್ಟರ್ ಏರಿ ಈ ಡಾಕ್ಟರ್ ಯಾನು ಡಾಕ್ಟರ್ ಯಾನು ಅಪ್ಪ ಒಂದು ಇಂಜೆಕ್ಷನ್ ಸಿರಪ್ ಕೊಡಿ ಸಾತಿಗೆ ಡಾಕ್ಟರ್ ಮಾರ ನಾನೇ ಆಯರವಲ್ಲಿ ದಾನೆ ಆಯರವಲ್ಲಿ ಯಾನ ಮೂಲು ಅಂತಿದ್ಯೆ ಯಾನಂತಿದ್ಯೆ ಮೂಲು ಇತ್ತಲೆ ಪೋ ಹೇಗೇನೆ ಬೇಲೆ ಬಿಡ್ತು ಪೋ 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 ಪೋಪೆ ಎಂಕ್ ಇಷ್ಟ ಬಂದಾಗ ಪೋಪೆ ಪೋಪು ನೆಡ್ದು ದುಂಬು ಇರ್ನ ದೊಡ್ಡನೊಂಜಿ ಕಾರ್ ಬರ್ತದು ಪೋಪೆ ದಾಯ ಬಂಡ ಆರು ಎಂಕ ರಡ್ಡು ಪೊರ್ತು ನುಪ್ಪು ಒಂಜಿ ಪೊರ್ತು ಚಾ ಇಂದು ಪೂರ ಕೊರ್ದು ಸಾಂಕದ ಬೆಲೆತೇನ ಯಾನ ಇರ್ನ ಅಜ್ಜನ ಕಾರ್ ಬರ್ತದೆ ಪತ್ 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 ನೇ ಓ ದೊಡ್ಡ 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 ಲೇ ಓ ಬಲೆ ಬೇಗ ದೊಡ್ಡ ಯಾನಿ ಗಣೇಶಿ ಯಾನಿತ್ತೆ ಉಮೇಶ್ ಎಂದು ಒಂಡೆನ ಅತ್ತೆ ದೊಡ್ಡ ಯಾನ್ ಬುಡ್ಪುರಿಯೇ ವಾ ಯಾನ್ ಬುಡ್ಡಿಯೇ ಚೀ ಅವೇನು ಪೂರ ಬಂದು ಬಿಡ್ಬಿಟ್ಟೆ ಅಂಚನೆ ಬಿಟ್ರೆ ಅಪ್ಪ ಜನಕ್ಕೆ ದಾದಿ ವಾಯತ್ತ ಅಂಚ ಅತ್ತೆ ದೊಡ್ಡ ಯಾನು ಮೂಲು ಬೇಲ ಬುಡ್ಪುನಿ ಬೇಲ ಬುಡ್ಪುನಿ ದುಂಬು ಇರ್ನೊಂಜಿ ಆಶೀರ್ವಾದ ಅದೇ ತನಕ ಬೇತ ಕಟ್ಟೆ ಯಾನೊಂಜಿ ಬೇಲ ಮನ್ಪಿ ಬುಡಚ್ಚಿ ಎಂಕು ಕೋಪ ಬತ್ತನ ಏರೆಲ್ಲ ಏನ್ ಪೂಜಿ ಎಂಕು ಬೆಚ್ಚಾಂಡ ಒಂಜಿನ ಜನಲ್ಲ ಯಾರು ಪೂಜಿ ಗೊತ್ತಾಗತ್ತೆ ಯಾನ್ ಪೋಪುನೆ ಸೀದಾ ಪೋಪುನೆ ಇತ್ತೆ ಈ ಬೆಚ್ಚಾಂಡ ಏರೆಲ್ಲ ಗೆನ್ಪುಡೆ ಏರೆಲ್ಲ ಗೆನ್ ಪೂಜಿ ಅವು ಯಾನ ಅನ್ನದಾನಬೆ ನಾನೇ ಬೆಚ್ಚಾಂಡ ಏರೆಲ್ಲ ಗೆನ್ಪುಡೆ ಸೀದಾ ಹೋಗ್ಬಿಡ ಎಂಚ ಬೆಚ್ಚಾಂಡ ಏರೆಲ್ಲ ಗೆನ್ಪುಡೆ ಹಚ್ಚಿಬೆ ಸೀದಾ ಹೋಗ್ಬಿಡ ದೂರ ಕಕ್ಕು ಸುಗುಂಬೆ ಇಡ ದಾದ ಬಂತೀನಿ ಇಲ್ಲ ದಾದ ಬಂತೀನಿ ಇರಗಿ ಅಂದಾನೆ ಮೂಲು ಧರ್ಮಗ ನುಪ್ಪು ಬಾಡ್ನಿ ಇರ್ನ ಮಗೆ ಎನ್ನ ಅಮ್ಮೆ ಎಂಕದಾಲ ಮೂಲು ಮಲ್ತೆ ಕೊಡ್ತಿಜೆ ಸೀದಾ ಪೋತೆ ಅಂದಮೆ ಇಂಚ ಧರ್ಮೋಗ ನುಪ್ಪು ಬಗ ನಾನು ಈ ತೆಲ್ಲೆಡ್ ದೀತ್ ಬಲ್ಲ ಮಲ್ತೆ ಅತ್ತ ಅವು ಧರ್ಮೋಗಮೆ ಎನೆ ಬನ್ನಿ ಎನ್ನ ಅಮ್ಮೆ ನಿನ್ನ ಅಮ್ಮೆ ದಾಲ ಬುಡ್ದು ಹೋತಿಜೆ ಅದ ನಿನ್ನಾನು ಬುಡ್ದು ಹೋತಿಜೆನಾ ಆಣ್ ದೊಡ್ಡ ಜೋಕುಲಂಜಿ ಆಟ ಆಟನೆ ಅರ್ಥ ಮಾಡ್ಮೆ ಇರಡ ದಾದ ಬಂತೀನಿ ಇರ್ ಕಾಂಡ ದಿನೋಲ ಬತ್ತದ ಒಂಜಿ ಪೇಷಂಟ್ ಆದ ಮೂಲು ಕುಲ್ಲೋಡ್ ಬಂತಿನತ್ತ ಗಿರಾಕಿಲ್ ಬತ್ತನ ಕಸ್ಟಮರ್ ನಕಲೆ ಪೇಷಂಟ್ ನಕಲೆ ತೂನಗ ಜಿಂಜ ರಶ್ ಉಂಡು ಅವರ್ಚ ಇರ ಪೇಷಂಟ್ ಆದ ಬರ್ರ ಬಂತಿನತ್ತ ಇರ್ ತಿರ್ಗೊಂದುಲ್ಲರತ ಎಂಚಿನ ಅವಸ್ಥೆ ಎಂದು ಜಾನಿ ಯಾಸ ಮಾಡ್ದು ಬರಡ ಪೇಷಂಟ್ ಆದ ಬರಡು ಈ ತೀಯಸ ಯಾವ ಜಮಾರ ಪೇಷಂಟ್ ಆದ ಬಲೆ ಬೇಗ ಬರಡು ಒಂಜಿ ಕಸ್ಟಮರ್ ಬರ್ಪುಜಿ ಈ ಒಂಜಿ ಎನ್ನ ದೊಡ್ಡಡ ಬಂದಿನ ವೇಷಬಾರದು ಬತ್ತು ಕುಲ್ಲೆ ಮೇರಿಂದ ಓ ಅಣ್ಣ ದಾನೆ ಉಂಟು ಪೋಪು ಜನ ಪೋಪುಜಿ ಪೋಪು ಜನ ಈ ಪೋಪು ಜನ ಅಂದ್ರೆ ಪೋಪುಜಿ ನಿನ್ನ ಎಂಚ ಪೋಪ ಎಂಕಿಲ ಗೊತ್ತು ಮಾರ ನಾನು ಇನಿ ಕೊಡದ ಡಾಕ್ಟರ್ ನಾನು ಎಂಚ ಪೋಪ ಎಂಕಿಲ ಗೊತ್ತು ದಾದಿ ಗೊತ್ತಿದ್ದಿ ಮೊಬೈಲ್ ಬ್ಯಾಟ್ರಿ ಇದ್ದೀವಿ ಪೋ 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 ದಾನೆ ತೂಪುನಿ ಪೋ ನಡಪು ಅಪ್ಪಣ್ಣ ಈತ ಜನತೆದ್ರು ಎನ್ನೊಂಜಿ ಚಲ್ಲಮಂತಾರತೆ ಡಾಕ್ಟ್ರೆ ಈತ ಜನತೆದ್ರು ಎನ್ನೊಂಜಿ ಚಲ್ಲಮಂತಾರತೆ ಡಾಕ್ಟ್ರೆ ಪೋಪು ನೆಡ್ದು ಮುಂಜ ಕೇರಿದ ಡೈಲಾಗ್ ಬಂದ್ ಕಾಣ್ ಡಾಕ್ಟ್ರೆ ಪೋ ಮಾರೆ ಪೋ ದಾಲ ಎನ್ನ ದಾಲ ಪೋಪು ನೆಡ್ದುಂಬು ಎಂಕ್ ಬಾಯಿ ಬರ್ಪೆ ಪನ್ಪುನಾತ್ಲ ಪುರ್ಸೋತಿದ್ದಿ ಎಂಕ್ ಬರ್ಪೆ ಎಂದು ಪನ್ಪುನಾತ್ಲ ಪುರ್ಸೋತಿದ್ದೀಯ ಡಾಕ್ಟ್ರೆ ಬರ್ಪೆ ಎನ್ನನ್ನು ಚಲ್ಲಂಪಾರ ಇರನ್ನು ಚಲ್ಲಂಪಾರ ಆಕ್ಸಿಡೆಂಟ್ ಆಗೋಗಿದೆ ಆಕ್ಸಿಡೆಂಟ್ ಆಗೋಗಿದೆ ಆಕ್ಸಿಡೆಂಟ್ ಆಗೋಗಿದೆ ಇರಿ ಇಡೀ ಹೊಸದ್ ಅಪಾಯಿಂಟ್ಮೆಂಟ್ ನರ್ಸ್ ಯಾನು ದಾಯ ಬುಡ್ಪೇನ ಮಾರಾಯ ಯಾನು ಸುರೂರ್ದೆ ಸೇರೋಣ ಅಂತ ಇರ್ನ ಪುದಾರಿ ಜೆಸ್ಸಿ ಎಂತ ಜೆಸ್ಸಿ ಜರ್ಸಿ ಜರ್ಸಿ ಚೂರು ಜಾಗೃತ ಅವಡಮ್ಮ ದಾಯ್ ಉಲೆ ಒಂಜಿ ಬೋರಿ ಉಂಡಿಯಾ
ಡಾಕ್ಟರ್ ಈ ರತಿ ನಾನು ಹೊಸತ್ತು ಅಪಾಯಿಂಟ್ಮೆಂಟ್ ಮಾಡಿದೆ ನರ್ಸ್ ಬೋರ್ಡ್ ಒಂದು ಫೋನ್ ಮಾಡ್ತೀನಿ ಈ ರತಿ ಅಂದೆ ಏನ ಪುದರಿ ಜೆಸ್ಸಿ ಆಹಾ ಆಹಾ ಸೈಜ್ಗೆ ತಕ್ಕ ಪುದರ್ ಜೆಸ್ಸಿ ಅದ ಜೆಸ್ಸಿ ಬಲ ಕುಲ್ಲು ಓಲು ಕುಲ್ಲು ಓಲು ಯಾನೆ ತೊಂದೂರ್ನು ಗ್ಯಾಸ್ ಇರ್ದೀಪು ನಿನ್ನಿನಿ ಡಾಕ್ಟ್ರೆ ಗ್ಯಾಸ್ ಹಿಡ್ದಿ ತೊಲಿ ಬರ್ನಾಲ್ ಖರ್ಚು ಜೆಸ್ಸಿ ನಾನು ಅರ್ಧ ತಮೇಲ್ದಿನಿ ಓ ಅರ್ಧ ತಮೇಲ್ದಿನಿ ನಾನೇ ಬ್ಯಾಕಡ್ ಕುರಿ ಯಾಪ ವಾರಿ ಅಪ್ಪ ಸದ್ಯಗು ತೋರು ಅವಂದು ಡಾಕ್ಟರ್ ಮೂಲ್ತಾನೆ ಏರ್ಲ ತೋಜ್ಜೇರು ಯಾನವಂದ ಯಾನ್ ಲೇಡೀಸ್ ಬಾರ್ದಲ್ಲ ಯಾನ್ ಅಂಚತ್ತಿಗೆ ನೀ ಪೇಷಂಟ್ ದಾನಿ ತೋಜ್ಜೇರು ಈತ ದಿನ ಪೇಷಂಟ್ ಬರ್ಪುಜಿಂದ ಯಾಲ್ನ ಬಾರಿ ಮಂಡೆ ವೆಚ್ಚೊಡುತ್ತೆ ನನ್ನ ಪೇಷಂಟ್ ಬತ್ತಿನ ಆತೆ ಬೋಂಡು ಈ ಬೈದತ್ತ ಪಲ್ಲಕ್ಕ ನಿನ್ನ ರೇಟ್ ಎತ್ತು ಓ ನಿನ್ನ ರೇಟ್ ಎತ್ತು ನಮ್ಮ ನರ್ತ್ಯ ಮನ್ಪರ ಬೈದಿ ನಾನು ಅಂತ ಅತ್ತ ಮಾರೈದಿ ತಿಂಗಳಿಗೆ ನಿನ್ನ ಪೇಮೆಂಟ್ ಎತ್ತಂದು ಓ ಎನ್ನ ಸ್ಯಾಲ್ರಿ ಪನ್ನೊಂದಲ್ಲ ಯಾ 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 ಡಾಕ್ಟರ್ ಯಾನ್ ಮಂತ್ಲಿ 25,000 ಎಕ್ಸ್ಪೆಕ್ಟ್ ಮನ್ಪೋಯ್ ಆಪುಜಿ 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 ಬಂಡದಿ ಆಪುಜಿ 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 ಪೋಪೆ ಉಂಟು 25 ನಿಕ್ ಮುಪ್ಪ ಕೊರ್ಕ ಮುಪ್ಪ ಕೊರ್ಕ ಎಸ್ ಥ್ಯಾಂಕ್ ಯು ಡಾಕ್ಟರ್ ಇರ್ನ ಮೂಲ ದಾದ ಯಾನ್ ದಾದ ಮಲ್ಪಡು ಇತ್ತ ದಾಳ ಮಲ್ಪೊಡ್ತಿ ಈ ಸೀದ ಪೋದು ಉಲೈಡ್ ಮಾತನ್ನ ತೂಲ ಪೋ ಉಲೈಡ್ ಪೂರ ಎನ್ನ ತೂದು ಬಲ ಪೋ ಓಡೆ ಮಾರೈದಿ ಇರ್ನ ತೂವರೆ ಟೆಸ್ಟ್ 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 ಮಾರೈದಿ ಟೆಸ್ಟ್ ಎನ್ನ ಕ್ಲಿನಿಕ್ ತೂದು ಬಲ ಅಂದ್ ಉಲಾಯ್ ಪೂರ ಓಲೋಲ್ ಸಾಮಾನ್ ಎನ್ನ ಓಲೋಲ್ ದೀತ ಇನ್ ಪೂರ ಸರಿ ಓಲೋಲ್ ಉಂಡ ಅಂತ ತೂದು ಬಲ ಡಾಕ್ಟರ್ ಯಾನಿಡೆ ಹೊಸತತೆ ಬರ್ತೀನಿ ಎಂಕಿರ್ನ ಸಾಮಾನ್ ಪೂರ ಓಲೋಲ್ ಉಂಡ ಎಂಕದಾನೆ ಅವಳೆನ್ನ ಬೊಡೆದಿಲ್ಲಲೇ ಎನ್ನ ಬೊಡೆದಿಗೆ ಮಾತ ಗೊತ್ತುಂಡು ಸಾಮಾನು ಓಲೋಲ್ ಮಾತ ಉಂಡು ಪೋ ಹಾಲ್ ತೋಚ್ ಪೋಲ್ ಪೋ ಥ್ಯಾಂಕ್ ಯು ಡಾಕ್ಟರ್ ನನ್ನ ಪೇಷಂಟ್ ತೇಗಿ ನನ್ನ ಕಾನರ್ದ ಬಯ್ಯ ಉಂಟ ಮಲ್ಲೊಟ್ಟಿಗೆ ಉಪ್ಪುನಪ್ಪ ನನ್ನ ಪೇಷಂಟ್ ಬರ್ತಿ ದಾಳ ಬರ್ತಿ ಅವ ಕಲ್ವೇರ್ ಹೋಗ್ಯಾರ ಕಲ್ವೇರ್ ಅತ್ಯ ದೊಡ್ಡವು ಎಲ್ಲಾಡೆ ಕಲ್ವೇರ್ ಹೋಗ್ಯಾರವ ಕಲ್ವೇರ್ ಹತ್ತವು ನೀವು ಅವು ನಮ್ಮ ಕ್ಲಿನಿಕ್ ಬೈದಿನ ಹೊಸತ್ತು ನರ್ಸ್ ನರ್ಸ್ ಅವು ಬೊಕ ಅಲ್ಲ ಯಾಸಾತು ಏನೈ ದಾನಾತನೆ ಯಾಸಾತು ಏನ ಬೇ ದಾದಾತನಿ ಈತು ದಾದಾ ಪ್ಯಾಂಟ್ ಮೇ ಮಗ ಒಂಜಿ ಈತು ಅಂಗಿ ತದ ಪೊಂಜೋಕಲ ಪರೌಂಡ ಬೊಕ್ಲೆಗೆ ಅಂದಮೆ ಪೊನ್ನನ ಜೀವನ ಅವು ಮಣ್ಣದ ಬಾಜನ ಮೇ ಎಂಚ ಪೊನ್ನನ ಜೀವನ ಅವು ಮಣ್ಣದ ಬಾಜನ ಅವೇ ಆನನ ಜೀವನ ನಾಯಿದ ಬಾಜನ ದೊಡ್ಡ ನುದಾದಿ ಯಾನು ಈ ಸರ್ತಿ ಪ್ರೆಸಿಡೆಂಟ್ ಮೇ ಯಾನು ಈ ಸರ್ತಿ ಪ್ರೆಸಿಡೆಂಟ್ ಅವ ಹೋಯ್ತಾ ಪರಬುಲ್ನ ಸಂಘದನ ಅವತ್ತು ಮೇ ಪ್ರೆಸಿಡೆಂಟ್ ಪ್ರೆಗ್ನೆಂಟ್ ಅತ್ತೇವು ದೊಡ್ಡ ಈ ಪ್ರಾಡಿ ಎಸ ಬೋಡ ಈ ಪ್ರಾಡಿ ಎಸ ಬೋಡ ಅಂದ್ ಲಾಯ್ಕ್ ಆಪುಡು ಮೇ ಎಟ್ಟ ಆಪುಜಿ ಲಾಯ್ಕ್ ಆಪುಡು ಎಟ್ಟ ಆಪುಜಿ ಎಂಜಿನ ಅಲ್ಪ ಲಾಯ್ಕ್ ಆಪುಡು ನಬೆ ಎಂಕಿ ಬಂಜಿನ ಲಾಪುನು వండ ಬಾರಿ ಇಷ್ಟ ಮೇ ಮಗ ನಬೆ ಯಾ ನಿನ್ನ ಅಜ್ಜೆರಡ ಬಂದ್ಪುಣವ ಎನನರ ತಿಂಗೊಲ್ಗೊರ ಬಂಜಿನಾಲ್ ಬಲ್ಪುಲೆ ಸಾಧ್ಯ ದೊಡ್ಡ ಅರೆಗೂ ಹೋಲ್ ಸಾಧ್ಯ ಅಪ್ಪುಡು ಅರಡೊಂಜಿ ಪರ ಬೆಡಿ ಇತ್ತುನವ ಐಟೊಂಜಿ ರಡ್ಡು ಗೋಲ್ ಇತ್ತು ಹೌದಾನೆ ರಡ್ಡೆದಾನೆ ರಡ್ಡೆದಾನೆ ಬಾಕಿದೇನು ಬುಡ್ದು ಕಾಲಿ ಹೊಲ್ದಿರ ಅಂತ ಅಲ್ಲ ಮಗ ಯಾನು ನಿನ್ನ ಒಂಜಿ ವರ್ಮ ಸ್ವಲ್ಪ ತೊರ್ಮೋಡ್ಮೆ ಮಗ ಒಂಜಿ ವರ್ಮ ಪದ್ನೋರ್ಮ ಕೆಪಿಟಿ ಬಸ್ ಸಾಲೆ ಬಂತಾರ ಕೆಪಿಟಿ ಸಾಲೆ ಬಂತೀರ ಹತ್ತಮೆ ಯಾ ನಿನ್ನ ಅಮ್ಮೇರೇನು ಬಂಜಿನಲ್ಲ ಅದಿತ್ಯವ ಎನ್ನ ಬಪ್ಪಲು ಎಂಕಿ ಬೆಡಿ ಮೆರ್ನ ಎನ್ನ ನಿನ್ನ ಅಜ್ಜೇರ್ನ ಬೆಡಿನವರ ಕೈಟ್ ಬತ್ತೊಡೊಂದು ಬಾರಿ ಆಸೆ ನಾಯ್ ಬಂಡ ಬಂಜಿನಲ್ಲ ಬಂಜಿನಲ್ಲೇ ಕೊಂಚ ಆಸೆ ಪೂಜಮ್ಮ ಅಂಚಾನ್ ಕೈಟ್ ಬತ್ತೊಡೊಂದು ಆಸೆ ಒಂಜಿ ದಿನ ಮೇರೆಂಡ ಕೊರ್ರಗೆಂಜರವ ಕೊರ್ರಗೆಂಡ ಅಂಚ ಒಂಜಿ ದಿನ ಮೇರೆ ದಾದಾಲ್ತೀರು ಇಲ್ಲಾರ್ದು ಇದು ಒಳ ತಿರ್ಗ್ಯಾರ ಬೈರ್ ಯಾನೇ ದಿನ ಅಲ್ತೆ ಈ ಬೆಡಿನ ಕೈಟ್ ತೊಂಡವ ಬಂಜಿನಾಲೆ ಕೊಂಚ ಆಸೆ ಬೆಡಿನ ಬತ್ತೊಂದು ತಿರ್ಗೋಡುಂದು ಅಂಜಾನು ಬೆಡಿನ ಎತ್ತು ಬಂಜಿ ಹಿಡ್ದಿಯೆ ಆ ತೊರ್ತುಗು ಅವ ದೆತ್ತೋನು ಬ್ರಿಟಿಷರು ಕದಂಬೆರು ಡಕ್ಕೆರು ಮೋಗೆಲ್ಲರು ಪೂರ ಬತ್ತೀರು ಪ್ರಸನ್ನೆ ಬೈಲೋಡ್ದ ಪ್ರಸನ್ನೆ ಮೇಟ್ ಬೈದೇರ ಬೊಕ ಇಂಚ ಮಂತೊಂದುಲ್ಲೆ ರೀ ಅವು ಮಾತಾರಲ್ಲ ಮಂತದ ಆತನ ಇತ್ತವು ಪಂಚಾಪುಜವು
ಅದೊರ್ತಿಗೂ ದಾಲಿ ಬಲ್ತಿರತ್ತ ಓಡೆ ಬಂಜಿಗ ಚೆಕ್ ಬಂಜಿಗೆ ಹತ್ತು ಮೇ ಬ್ರಿಟಿಷರು ದಾಲಿ ಬಲ್ತೀರಿ ಬ್ರಿಟಿಷರು ದಾಲಿ ಮಲ್ತುದಿ ಮೇ ಮಗ ಓಡೆ ಒತ್ತೀನಿ ಬತ್ತದ ನಮ್ಮ ಜಾಲು ಲೇರವ ನಮ್ಮ ಜಾಲಿಗೆ ಓಡ್ತುರ್ತು ಕುಂಬರೊಂದುಲ್ಲಾನು ಅಕ್ಕಲು ಬತ್ತದು ಎನ್ನ ಎದುರುಡು ಉಂತುದೇರ್ ಮೇ ಮಗ ಎಂಚ ಸೈದೇರಿಂದೇ ಗೊತ್ತಿಚ್ಚಿ ಅವೆಂಚ ದೊಡ್ಡ ಅವೆಂಚ ನಿನ್ನ ಅಮ್ಮೆ ಬಂಜಿರಿಜ್ಜೇನಾ ಬಂಜಿರ್ದೆ ಸೂಟು ಮಾಡ್ತೀನಿ ಬಂಜಿರ್ದೆ ಸೂಟು ಮಾಡ್ತೀನಿ ಮಲ್ತೀಜರ್ ಅಂಚ ಸೂಟು ಮಲ್ಪೆರ ನಿನ್ನ ಅಮ್ಮೆದಾನೆ ಸಂದೀಪ್ ಶೆಟ್ಟಿ ಮಾನಿ ಬೆಟ್ಟುವಮ್ಮೆ ಬಾರಿ ಖುಷಿ ಬಂಜಿನಾಳಪ್ಪನ ಇರೇ ಖುಷಿ ಆನಿತ್ತೆ ಪೇಷಂಟ್ ಕ್ಲಿಯರ್ ಬತ್ತೇರ್ನ ಪರಬು ಬಂಜಿನಾಳ ಅಣ್ಣ ನಂಬುವೇರ ಓ ಪರಬು ಬಂಜಿನಾಳ್ ಬಂಡ ನಂಬುವೇರ ನಮ್ಮ ತಾಯಿ ಬಂಗಾರ ಪುಣಿ ನಮ್ಮಾಡು ತಮ್ಮ ಬಂಗಾರ ಬಂಜಿನಾಳಪ್ಪನ ಒಂಡ ಬಾರಿ ಇಷ್ಟ ಆಂಡ ಅವು ಎಡ್ಡಾಪಜಿ ಇರ್ ಬೇತೆ ಪಡ ಬೇತೆ ಬರ್ಚಿ ಮಗ ಬೇತೆ ಬರ್ಚು ಹೆಂಗೆ ಬೇತೆ ಬರ್ತೀನಿ ಬೇತೆ ಬೇತೆ ಬರ್ತೀನಿ ಇರಗೆ ಬಂಜಿಡಿ ಕೊಲ್ತಲ ಕಾಪುನ ಬಂಜಿಡಿ ಕೊಲ್ತಲ ಕಾಪುನ ಕೊಲ್ತು ಕೊಲ್ಪುಡು ಅದಾನೆ ಎಂಕೊಂಜಿ ಸೊಂಟ ಬೇನೆ ದಾನೆ ಸೊಂಟ ಬೇನೆ ಎಂಕು ಕುಳ್ಳುಂಡ ಉಂತರಾಪುಜಿ ಉಂತುಂಡ ಕುಲ್ಯರಾಪುಜಿ ಅದ ಜಪ್ಪುಲೆ ಅಂಚ ಅತ್ಯ ಬೊಕ್ಕ ಎನ್ನ ಸೊಂಟ ಕೊಂಜಿ ಚಿಲ್ಕ ಬೂರ್ದುಂಡಿಯ ಚಿಲ್ಕ ಏತೋರ್ಸಾನ್ ಬೂರ್ದು ಚಿಲ್ಕ ಬೂರ್ದು ಸಾಧಾರಣ 4 ವರ್ಷಾಂಡಿಯ ಅಪಗಂಡ ಚಿಲ್ಕಾಗ ಮಣ್ಣು ಬತ್ತುಪ್ಪು ಎಂಚಿನ ಆನ್ ಕುಲ್ಲೆ ಅಲೆಗಿ ದಾದಾ ಪುಂಡು ಬಂಜಿನಾಳು ಬಂಜಿನಾಳು ಈ ಪ್ರಾಯೋಟ್ಲ ಏತೋರ್ಸಂಡಿ ಏತೋರ್ಸಂಡಿ ಯಾನು ಬಂಜಿನಲ್ಲ ಅದು 22 ವರ್ಷ ಮನಸ್ಸು ಹಿಡಿಯುತ್ತಿದೆ ಸೋತಿದೆ ಕೈಯಲ್ಲಿ ಕುಣಿವ ಈ ಹೊನ್ನ ಬಳೆಯ ಘಲ್ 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 ತಾಳಕ್ಕೆ ಯಂ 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 ಎಂದಿದೆ ಮನಸ್ಸು ಉಂತಲೆ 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 ನಿಕ್ಲ ನಿಂಚನೆ ಪುಟ್ಟ ನಿಕ್ಲ ರಜ್ಜನ ಮೂಲೆ ಜಮ್ ಜಮ್ ಅನ್ಪೋ ಉಂತಲ್ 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 ಉಂತಲೆ ಯಾರು ಟೆಸ್ಟ್ ಅನ್ಪಟ್ಟ ದೊಡ್ಡ ಒಂದು ಎಂಟ ಎತ್ತದಲ್ಲ ಬೇನೆದಲ್ಲ ಇದ್ದತೆ ಓ ಮೂರು ದಾನ ಒಂದೊಂದು ಏನಿನ ಪುಡಿ ಅವಳು ಮೇഞ്ഞದಾಲ ಒಂದಿಚ್ಚಿ ಓ ಡಾಕ್ಟರ್ ಅದೇ ಎನ್ನ ಚಿಲ್ಕದ ವಿಷಯ ತಾತಾಂಡಿ ನಮ್ಮ ಮಗ ಏನನ್ ಟೆಸ್ಟ್ ನಾನು ಮಾರೆ ಬತ್ತ ಬಿಸಿ ಅಪ್ಪ నీ ಎಂತ ಉಳ್ಳೆ ಸೀರೆ ಇಸ್ತ್ರಿ ಬರ್ದಿತ್ತಿನ ಟೇಬಲ್ ದಿತ್ತಿನ ಸೀರೆ ಜಿವಾಂಡಿ ಅಲ್ಲಿ ನರ್ಸ ಬೈದಲ್ ಓಂಡು ಓ ದೇವರೇ ಪೇಷಂಟ್ ಬನ್ನ ಮಲ್ಲದಾದ ಕಿರಿಕಿರಿ ಎಲ್ಲ ಸೀರೆ ಒಂಡಿ ಓ ದೇವರೇ ಇತ್ತೆ ಮರ್ಯಾದಿ ಪೋಪುನುವೆ ಮಗ ದಯೆ ಮರ್ಯಾದಿ ಪೋಪುನವಾ ದಯೆ ಮುಲಿಯೇಸಿಗೆ ಆತನು ದಯೆಗೆ ದೊಡ್ಡ ಮುಲಿಯೇಸಿಗೆ ಆತನೆ ದಯೆ ಅವು ಸೀರೆ ಅಲ್ಲ ಮೂಳು ಬಂಜಿಡವ ರಾಮ ದೇವರೇ ದಾದಾಲ್ ಸೀರೆ ದಾದ ಅನ್ಬಿಡುತ್ತೆ నీ ఎన్న సీರೆ మిని తిక్కిచి నేను లంగడి బిదే బర్పెత్తే వా లంగడు బిదే బర్పునో బేల బల్పోచ్చమ్మ ఇద్దారు ಆರ್ ಬಂಜಿನಾಳು 22 ವರ್ಷ ಅಂಡ್ ಅರೆಗೆ ಇನ್ನಿ ಪೆದ್ದರ ಇಂಟ್ರೆಸ್ಟ್ ಬೈದನಿಗೆ ಇಂಟ್ರೆಸ್ಟ್ ಬೈದನಿಗೆ ಈ ವರ್ಷ ಪೆದ್ದಿರಿ ಆಯ್ನೇ ಜಪ್ಪಗ ಇನ್ನಿ ಇಂಟ್ರೆಸ್ಟ್ ಬೈದಿನ ಅವೇ ಇನ್ನಿ ಇಂಟ್ರೆಸ್ಟ್ ವತ್ತಿ ಓ ದೇವರೇ ಯಾನಿತ್ತೆ ಆಪರೇಷನ್ ದೇ ಇರಕ್ ದಾಲ ಆಪುಜಾ ಓ ಬೇನೆ ಆಪುಜಾ ಒಲ್ತು ಬೇನೆ ಇಜ್ಜಿ ಮೇ ಇಜ್ಜಿ ಮಾರ ಆಪುಂಡು ಒಲ್ತು ಇಜ್ಜಿ ಮೇ ಆಪುಂಡು ಆಪುಜಿ ಮೇ ಆಪುಜಿ ಬೇನೆ ಆಪುಜಿ ಆಪುಡು ಬೇನೆ ಆಪುಜಿ ಆಪುಡಪ್ಪ ಆಪುಜ ಬಾಜಾರ ಬಂಜಾನ ಆಪುಡಪ್ಪೋ ಆಪುಂಡ ಬಂಜಾನ ಆಪುಡು ಆಪರೇಷನ್ ಆಪುಡು ಇಂಚು ತುಯರ ಬಲ್ಲಿ ಅಂಜಿದುಲೆ ಅವಸ್ಥನ ಮಾರ ಜಾಲ್ದಿ ಬುರು ಆಪರೇಷನ್ ಓಯ್ಪು ಅಲ್ಲ ಮೂಳುಂಡು ಓಯ್ಪು ಬುಡಚ್ಚು ಓಯ್ಪು ತುತ್ತು ಅಂಚಿ ಆಂಡ ಒಂಜೆ ಒಂಜಿ ಕಂಗ್ರಾಚುಲೇಷನ್ ಇರೆಗೆ ಪೊಣ್ಣು ಬಾಲ್ಯಾಂಡ್ ಸಾದಯ ತತ್ತೀನಿ ಆಪರೇಷನ್ ಗಡಿ ಬಿಡ್ತ ದೊಡ್ಡ ಕಂಗ್ರಾಚುಲೇಷನ್ ಇರೆಗೆ ಪೊಣ್ಣು ಬಾಲ್ಯಾಂಡ್ ಒಲ್ತು ಆಂಡ್ ಆಂಡ ಸೈಡ್ ಡಾಕ್ಟ್ರೆ ಆಲು ಪೆದ್ಯಳ ಅಂದೆ ಓ ಬಾಲೆ ಪೊಣ್ಣು ಬಾಲೆ
ತೂಕ ಎಂಕರ ಬಾಳೆನ್ ತೂಡು ಎಂಕ್ ಕೊಂಜೋಕ್ಲು ಬಂಡ ಬಾರಿ ಅಲ್ಲ ಒಂಜಿ ಬಾಳೆನ್ ಒಂಜಿ ಕೈಟ್ ಬರ್ತದೆ ಉಂತು ಮಗ ಯಾನಿತ್ತೆ ಅರ್ಪ ಒಳ್ಳೆ ಉಂತಲೆ ಐತೆ ಅರ್ಪ ಉಂತಲೆ ಒಂಜಿ ಬೀಡ ತಿನ್ನು ಅರ್ಪ ಒಳ್ಳೆ ಉಂತಲೆ ಉಂತಲೆ ನಿಗ್ಲ ಅಮಸರ ಪುಂದಾರ ನಿಗ್ಲ ಪೊಂಜಿಗ ಮಾರ ಬಾಳೆ ಇತ್ತ ಪೆದ್ದಿನ ಪೊಂಜೋ ಗಿರಿಯರವೋ ಒಂದುಂಡು ಬಾಳೆ ಜಸ್ಸಿ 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 ಉಂತಲೆ ಮಣಿಪೇರಲ್ಲಿ ಉಂತೋಡು ಜಸ್ಸಿ ಹಾಕಿದ ಗೆಟಪಗೂ ಕುಲತ್ತ ಪದ್ಯ ಜಸ್ಸಿ ವಾಟ್ ನಮಕ್ ರಪ್ಪತ್ತಂಜಿ ಬಾಳೆ ಅವಡು ಬಿತ್ತಲು ಬತ್ತದ ಆಜು ಮೂಜು ಗಲಿಗೆಲ್ಲ ಜೀರ್ದಾಲ ಮಲ್ದಿನಿ ಬೋಲ್ತು ಅಂಚತ್ತು ಜಸ್ಸಿ ಎನ್ನ ಮೂಲು ಪ್ರಾಣ ಪೋವೊಂದುಂಡು ಎನ್ನ ಮೂಲು ಮಾನ ಪೋವೊಂದುಂಡು ಎನ್ನ ಮೂಲು ಅತ್ಯಾಚಾರ ಆತನು ಶಿವ ಶಿವ ಅಕಟ ಕಟ ಕಟಕ ಡಾಕ್ಟರ್ ಏರ್ ಡಾಕ್ಟರ್ ಇರ್ನ ಅತ್ಯಾಚಾರ ಮಲ್ತೀನಿ ಪರಬು ಇರ್ನ ಅಲ್ಲಿ ಚತ್ತು ಹಾರು ಎಲ್ಲ ಮಿಸ್ಟೇಕ್ ಮಲ್ದರು ಇತ್ತ ನಮಕ್ ರಪ್ಪೊಂಜಿ ಬಾಳೆ ಅವಡು ಅಂಚ ಈ ಬಾಳೆ ಅವಡು ಯಾನ್ ಏರಗ ಬಾಲೆ ಅವಡು ಎನ್ನ ಅತ್ಯಾಚಾರ ಒಂದತ್ತ ದಾಲಾಪು ಜಾನುಲ್ಲ ಬಲ ಅಜ್ಜರ ಬಾಳೆನ ಕೈಟ್ ಬತ್ತೋಡು ಬಂಡರತ್ತೆ ಅಂದು ನೇ ಬತ್ತಲೆ ಬಾಳೆದಾನ ಇಂಚ ಇಂದು ಬಾಳೆ ಅಂದು ಈತ್ ಮಲ್ಲ ಆರು ಬಂಜಿನಲ್ಲ ಅದು 22 ವರ್ಷ ಆಯ್ತಾ ಅಂದು ಬಾಳೆ ಬಂಜಿನ ಬುಲೆದಿಂದು ಎಂಚಿನಪ್ಪ ಗೊತ್ತ ಇನ್ನೇ ಇರ್ನ ಬಾಳೆ ಬಲೆಮ್ಮ ಬಲೆ ಅಬಲಿ ಬಲೆ ಆಲೆಂಜ ಪೆತ್ತಿನಾಗ ನರ್ಸಂಗ್ ಚೈನಿ ಅಯ್ಯೋ ಈ ಜನ ತಾಯಿ ಸೈಪ್ ನೀರು ಪೂರ ನಮ್ಮ ಮಗ ನೆನೊಂಜಿ ಕಬಿಡ್ಮೆ ಮಗ ಇತ್ತೊಂದು ರಾಜಕಾರಣದ ವ್ಯಕ್ತಿ ಆರ್ನ ಮಗನು ರಾಜಕಾರಣಿ ಅದೇ ಮಲ್ಪೊಡು ಉಪ್ಪುಡು ಒಂಜಿ ಕಲಾವಿದಾಗ ಆರ್ನ ಜೋಕ್ಲೇನು ಕಲಾವಿದ ಅದೇ ಮಲ್ಪೊಡು ಉಪ್ಪುಡು ಅಂತ ಈರು ಸೈಯರು ಇಂಚ ಮಲ್ಪೊಡು ಗೊತ್ತಾಗ್ತು ಅಂತ ಎನ್ನ ದೊಡ್ಡ ಸಾರಿ ಈ ಪೇಷಂಟ್ ಅರ್ನ ಬಾಲೆ ನರ್ಸಾದೆ ಮಲ್ಪೊಡು ನಿತ್ತೇರೆ ಅಂತ ನರ್ಸಾತೀನಿ ಬರ್ತಿ ಬೀಡ ತಿನ್ನರ ಬಲ್ಲಿ ಈರು ಅದರಿಯರ ಬಲ್ಲಿ ಜಾಸ್ತಿ ಅದರಿಯರ ಬಲ್ಲಿ ಬೊಕ್ಕ ಇರು 15 ದಿನ ಫಲಾದ್ಯ ನೆತಿ ನೋಡು ನಾನು ಎಂಚ ಮಗ 15 ದಿನ ಫಲಾದ್ಯ ನೆತಿ ನೋಡು ಈ ಸೀರೆಗಳ ಫಲಾದ್ಯ ಬೋಡ ಬೇಗ ಬಲ್ಲೆ ಒಂದು ಚಿಲ್ಕ ಅಂದ್ರೆ ಜಸ್ಸಿ that person is a biggest problem. Daddy, what is the problem? ಇರಿಗೆ ದಾದ ತಿನಿ ಎಂಕ ಸೊಂಟಗೊಂದು ಚಿಲ್ಕ ಮುರಿದಿದೆ ಮಗ ಸಾಧಾರಣ ಒಂದು 4 ವರ್ಷ ಈ ಚಿಲ್ಕ ಅಂದೆಪ್ಪೆ ರೇರೆಡ್ಲ ಆಯ್ತು ಓಕೆ Doctor, yes, this patient, can you ready? Yeah. Me ready? Yeah. Okay. Jesse, nu dada? Grip. Okay. Jesse, sensor. Oh, sensor. Yeah. ತಿರ್ಗಲಿ ಚಾರನ್ ಕಂಪ್ಲೀಟ್ ತಿರ್ಗಲಿ Doctor, where is the phenyl? Inside. Doctor. Yes. ಎಂಚಿನ ಒಂಜಿ ಅಚಾತುರ್ಯ ನಡ್ತೀನಿ ಡಾಕ್ಟರ್ ಅಪ್ಪಗ ನಾನೇ ಯಾನ್ ಈತ್ ವರ್ಷ ಅಂಡ್ ವಾವಾ ಡಾಕ್ಟರ್ ನಕ್ಲೆನ್ ತೂಯೆ ವಾವಾ ಮಂತ್ರವಾದಿ ನಕ್ಲೆನ್ ತೂಯೆ ಇತ್ತಿನ ದೈವ ದೇವರಿನ ಮಾತ್ರ ತೂಯೆ ಸರಿ ಎನ್ನ ಚಿಲಿಕನ್ ಏರ್ಲದ ಇಜ್ಜೇರಿ ನಿನ್ನ ಒಂಜಿ ನರ್ಸರ ಕೈಗುಣ ಭಾರಿ ಎಡ್ಡೆ ಕೈಗುಣ ಡಾಕ್ಟ್ರೆ ಕೈಗುಣ ಭಾರಿ ಎಡ್ಡುಂಡು ಅಂಡ್ ಅಲ್ಲ ಕೈ ಗುಣ ಏತು ದಿನ ಬೋಡ ದೇವರಿಗೆ ನಮಗ ಓ ಪೆತ್ತ ಇದಲ್ಲ ಪೆತ್ತೇರಿನ ಪಪ್ಪ ಜೆರ್ಸಿ ರಡ್ಲ ಒಂಜೆ ಮಗ ಇಡಬಲ ಎಂಕ ಕುಸಿಟ್ಟು ಮಗ देखी 3 ಲಕ್ಷ ರೂಪಾಯಿ ಉಂಡು ಮಗ 3 ಲಕ್ಷ ರೂಪಾಯಿ ಉಂಡು ನನ್ನೆಲ್ಲ 2 ಲಕ್ಷ ಜಾಸ್ತಿ ಕೊಡ್ಬೇಕು ಬೋಡಾಂಡ ಎಂಕೊಂಜಿ 100 ವರ್ಷ ಬದುಕೊಡು ಮಗ ಎನ್ನೊಂಜಿ ಬದುಕ್ತಾವು ಮಗ ಇತ್ತಿತ್ತೆ ಇರೆಗೆ ಪ್ರಾಯ ಇತ್ತು ಎಲ್ಪ್ ವರ್ಷ ಡಾಕ್ಟರ್ ಈ 70 years old bigger that is a problem he is undertaking at yeah
ಯಾವ ಡಾಕ್ಟ್ರೆ ಎಂಕೊಂಜಿ 100 ವರ್ಷ ಬದುಕಲೇಕ ಮನ್ಪ್ಲೆ ಡಾಕ್ಟ್ರೆ ಇತ್ತೇ ತೋರ್ಸಂಡೆ ಎಲ್ಪ ವರ್ಷ ನನ್ನ 30 ವರ್ಷ ಬದುಕದ ದಾದ ಮಲ್ಪಡೊಂದುಲ್ಲ ಯಾನು ಸೀಸನ್ 3 ಗೆ ಕಾತೊಂದುಲ್ಲ ಆಳೆ ಇತ್ತ ಇರೆಗೆ ಪರ್ಪುನ ಅಭ್ಯಾಸ ಉಂಡ ಇಜ್ಜಿ ವೈಪುನದಲ ಅಭ್ಯಾಸ ಉಂಡ ಇಜ್ಜಪ್ಪ ನೇತ ಅಭ್ಯಾಸ ಉಂಡ ಪೊಡಿಯಪುನಲ ಅಭ್ಯಾಸ ಒಡಿ ಅತ್ತಿ ಪೊಣ್ಣುಲೆನ ಅಭ್ಯಾಸ ಉಂಡ ಇಜ್ಜಪ್ಪ ಒತ್ತಲ ಅಭ್ಯಾಸ ಇಜ್ಜ ಇರೆಗೆ ದಾದೆ ತೆಪ್ಪನೆ ಡಾಕ್ಟ್ರಿ ಒಂಜಿಲ ಅಭ್ಯಾಸ ಇಜ್ಜ ನಂಬೇರ್ ಬದುಕೇರ ಬಲ್ಲಿ ಈರು ಬದುಕೇರ ಬಲ್ಲಿ ಪೋಲೆ ಒಂಜಿಲ ಅಭ್ಯಾಸ ಇಜ್ಜನ ದಾಯ ಬದುಕೊಡಿ ಯಾರು ದಾಯ ಬದುಕೊಡು ಕೂಲ್ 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 ಡಾಕ್ಟರ್ ಕೂಲ್ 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 ಡಾಕ್ಟರ್ ನೋ ಸ್ಕೆಥೋಸ್ಕೋಪ್ ನೋ ಇಂಜೆಕ್ಷನ್ ನೋ ಸಿರಪ್ 3 ಲಕ್ಷಕ್ಕೆ ಸತ್ತಲ್ಲ ಡಾಕ್ಟರ್ ಹೆಚ್ಚಿರೋ ಜೀರ್ ಡಾಕ್ಟರ್ ಅವಂತ ಈರಿ MBBS ಓಲ್ ಮಲ್ದಿನಿ ಡಾಕ್ಟರ್ ಹೌದಾ ಹೌದಾ ಈರ್ನ ಡಾಕ್ಟರ್ ಸರ್ಟಿಫಿಕೇಟ್ ಓಲ್ ತಿಕ್ಕಿದೀನಿ ಸರ್ಟಿಫಿಕೇಟ್ ಆಜಿನೇತ ಮಾತ್ರ ಪುಣ್ಯ ಆಜಿನೇತ ಇತ ಆಜಿನೇತ ಸರ್ಟಿಫಿಕೇಟ್ ಈರೆ ಕೊಂಚ ತಿಕ್ಕಿನಿ ಅದು MBBS ಡಾಕ್ಟರ್ ದ ಸರ್ಟಿಫಿಕೇಟ್ ಕೊಂಚ ತಿಕ್ಕಿನಿ ಲಂಚ ಕೊರ್ನ ಎಂಚಲ ತಿಕ್ಕುನು ಮಾರ ದಾದೆ ಡಾಕ್ಟರ್ ಒಂಜಿ ಪೇಷಂಟ್ ನಕಲು ಮಸ್ತ್ ಆಸೆದಿ ಒಂದು ನಮ್ಮ ಕೈತಲ್ ಬರ್ಪೇರು ನಮ್ಮ ಸರಿಯೋಡು ಅನಾರೋಗ್ಯ ಹಾಕಲ್ಲ ಸರಿ ಮನ್ಪಡುಂದು ಅಂಡ ಆಜಿನ ಕಾಲತದಿ ಈ ಸರ್ಟಿಫಿಕೇಟ್ ಕೊರ್ಪೆರತ್ತೆ ಲಂಚದ ಮತ್ತೋಡು ಲಂಚ ದೊತ್ತೊನ್ನಾಗಲ್ಲ ಲಂಚ ಕೊರ್ಪಿನಾಗಲ್ಲ ಚಪ್ಪಲ್ ಹಾಕೋಡು ತಪ್ಪು ಡಾಕ್ಟರ್ ನಮ್ಮನ್ನು ದೇವರನ ಕಣ್ಣಿಗೆ ನಮ್ಮ ಕಣ್ಣು ಮಣ್ಣು ಬಾಡ್ರೆ ಆಪುಜಿ ಡಾಕ್ಟರ್ ಆರು ತೂಂದೆಪ್ಪರ್ ಇದ್ದೇ ನೀರು ಬುಡೋಡು ಬೇಲೆ ಬುಡಿಯ ಡಾಕ್ಟರ್ ಇತ್ತೇನೆ ಪಂಡ ನಮ್ಮ ಪೇಷಂಟ್ ನಕ್ಲಿನ್ ಇನ್ನಿತ ಪೇಷಂಟ್ ನಕ್ಲಿನ್ ನೀರು ಇನ್ನಿತ ಪೇಷಂಟ್ ನಾನು ತೂಪೆ ನನಮಿನಿ ಬರೆ ನಾಗೆ ಎಂಕ ಡಾಕ್ಟರ್ ಏನು ಬರೆ ಅನ್ನ ಕೆರುವೆ ನೀನು ಡಾಕ್ಟರ್ ಪೇಷಂಟ್ ರೆಡಿ ಪೇಷಂಟ್ ರೆಡಿ ಒಂಜಿ ಇನ್ನೊಂದು ನಮ್ಮ ಏಪಲ ಒಂಜಿ ಇಂದು ಮಲ್ಪುನತ್ತು ನಮ್ಮ ಕಾಲಿ ಒಂಜಿ ದನಿಲ ಬೇಲೆದೆಲ್ಲ ಕುಪ್ಪೆರ ಬಲ್ಲಿ ಇತ್ತ ಯಾನ್ ನಿಂದ ಕೇನಿ ಎಂಕ ನೀನು ಬಾರಿ ಖುಷಿ ನೀನು ನಿಕ್ಕುಂಡದ ಯಾಕಂದ್ರೆ 30 ಕೊರಿಯ ಬಂಡತ್ತ ಯಾನ್ 35 ಕೊರು ಅಂದ್ಯ ಯಾನಿತ್ತ ನೀನು ಕೇನು ಬೇಜಾರಂತರ ಒಂಜಿ ವೇಳೆ ಇತ್ತೆ ಯಾನ ನಿಕ್ಕೆ ಕಿಸ್ ಕೊಡ್ದು ಪೋಯ ಅಂದ್ ಎನ್ನಿಲ್ಲ ಈ ದಾದ ಅಂದ್ ಎನ್ನುವ ದಾದಿ ದಾದಿ ಯಾನಿತ್ತ ನಿಕ್ಕೆ ಕಿಸ್ ಕೊಡ್ದು ಬಲ್ತೆ ಅಂದ್ ಲೆಕ್ಕ ಬತ್ತು ಈ ದಾದ ಎನ್ನುವ ಯಾನೆನ್ನುವೆ ಒಣಸು ಬುಡ್ದು ಉಪ್ಪಾಡ್ ನಕ್ಕದ ಬಲ್ತೆ ಅಂದೆ ಈ ಎಂಚಿನ ಮಾರ ಎಂಚಿನ ಬಕ್ಕೆ ಇಂಚಿನ ಕಾಮಿಡಿ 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 ಎಸ್ ಡಾಕ್ಟರ್ ನೆಕ್ಸ್ಟ್ ಪೇಷಂಟ್ ಆನ್ ಲೆಪಡ ಲೆಪ್ ಪೇಷಂಟ್ ಕಮ್ ಆನ್ ಡಾಕ್ಟರ್ ಏರು ಬರೆಯಾ ಏ ಡಾಕ್ಟರ್ ಎಂಡು ಒಂಜಿ ಸಂಬೂಸ ಉಂಟು ಬರೆಯಾ ಪೇಷಂಟ್ ಪೇಷಂಟ್ ಅದ ಬೇಕಾದ್ರೆ ಸಮೋಸ ಮಾರೊಂದು ಬೈದಿ ಆಡೆ ಒಂಜಿ ಸಮೋಸ ಒಪ್ಪನ್ ಗೀರಿ ತಿನ್ಲಿ ಎಂಗ್ಲೆಗೆ ಸಮೋಸ ಒಟ್ಟಿ ಪಪ್ಸ್ ಉಂಡ ಪಪ್ಸ್ ಏರೊಂದು ಬೇಕರಿಯ ಬರೆಯಾ ಈ ಅಂಚ ತಿನ್ನು ಒಂಜಿ ಸಿಪ್ಪಿಸ್ ಬಿಟ್ಟು ಬರೆಯಾ ಈ ಸಮಸ್ಯೆ ಉಂಡ Jesse, yes, that person is coming. The samasya you. Oh, ajina class, barik varad. In the problem, sir, well, sorry, man. Hey, hali kadapa rajyade nan kannakadu agarda bariklepunu. Oh, maridaya. Ninanonji posat battini band engala posat nurse treatment kadapunda. Ente kannaku. Next bare. Ye buru dakochi bare. Buru maran. Bugin bare. Stethoscope. Ide house semesya otti. Ikki ponnilini tunaga incha balpagadapudu. Ikki ponnilini tunaga incha balpagadapudu. Silly. Ikki ponnilini tunaga dadapudu. Incha balpagadapudu. Anilini tunaga. Dalapudu bare. Ponnilini tunaga. Incha balpagadapudu. Incha balpagadapudu. Onde kavve korudu. Iri ready? Yen ready. ಡಾಕ್ಟರ್ ಆಯ್ ಮುಟ್ಟ ಬತ್ತಿಲ್ಲ ಈರು ಉಂಡ ಓ ಡಾಕ್ಟರ್ ಡಾಕ್ಟರ್ ಬರೆಯಾ ಎನ್ನ ಸಮಸ್ಯೆ ಕ್ಲಿಯರ್ ಆಡಿ ಪೊಣ್ಣಿಲಿಂದ ಇಂಚ ಮಲ್ಪಕಂದ ಆಪುಜಿತ್ತೆ ಆಪುಜಿ ಬಾರಿ ಸುಖಾತನ ಬಾರಿ ನೈಸ್ ಡಾಕ್ಟರ ಏ ಡಾಕ್ಟರ್ ಎನ್ನ ಸಮಸ್ಯೆ ಕ್ಲಿಯರ್ ಆಡಿ ಸಮಸ್ಯೆ ಕ್ಲಿಯರ್ ಆಡಿ 500 ಸಮಸ್ಯೆ ಕ್ಲಿಯರ್ ಆಗಿ 7 ಕೊರು 500 ರೂಪಾಯಿ ಕೊರಡ ಬರೆಯ ಸರಿ ಎನ್ನ ಸಮಸ್ಯೆ ಕ್ಲಿಯರ್ ಬಲ್ತ ನಿನ್ನ ಪುದರಿದಾದ ಎನ್ನ ಪುದರ ಡಾಕ್ಟರ್ ಪುಷ್ಪದಂತ ಬಂತ ಡಾಕ್ಟರ್ ಪುಷ್ಪದಂತ ಎಂಜಿನ ಪುದರ ಬರೆಯ ಪುಷ್ಪದಂತ ಬಂಡದಾದ ಬರೆಯ ಪುಷ್ಪ ಬಂಡದಾದ ಪುಷ್ಪ ಬಂಡ ಜಲಜಕ್ಕನ ಮಗಳತ್ತ
ಪುಷ್ಪ ಬಂಡ ಜಲಜನ ಮಗಲದ್ ಡಾಕ್ಟರ್ ಪುಷ್ಪ ಬಂಡ ಪೂ ಪುಷ್ಪ ಬಂಡ ಪೂ ದಂತ ಬಂಡ ಹೆಂಗ್ ಗೊತ್ತುಂಡು ಎಂಕಲ ಈರಪ್ಪೆ ಪತ್ತೊಂದು ಬರಂದಿತ್ತಿ ಅವು ದಂತತ್ ದಂತ ಬಂಡ ಕೂಲಿ ರಟ್ಟೆ ಎಲ್ಲ ಒಟ್ಟಿಗೆ ಮಲ್ಪುಗೆ ಒಂದು ದಾದ ಡಾಕ್ಟರ್ ಅವೇ ಪುದರ್ ಇಂಚಿನ ವಾರೆ ಸಮ ಎನ್ನು ಕುಡೊಂಜಿ ಸಂಬಸ್ಸ ಉಂಟು ದಾದಾ ಕುಡೊಂಜಿ ಸಂಬಸ್ಸ ದಾದಾ ಎನ್ನ ಕೊಡಪ್ಪರೆ ಗುಯಲ್ಗೆ ಬಿಡ್ದು ಮರೆಯ ನೀಲ ಬೋದಲಾಗಿ ಗುಯಲ್ಗೆ ಇಂಜಿನ ಬರೆ ಅಂಚುತ್ತೆ ಎನ್ನ ಕಾರದ ಉಲಿ ಕೊಡಪ್ಪರೆ ಬಿಡ್ದು ಕಾರದಲ್ಲೇ ಕೊಡಪ್ಪನ ಬಿಡ್ದು ಏ ಇಂಜಿನ ಬರೆ ಕೊಡಪ್ಪರೆ ಬಿಡ್ದಿರಿ ಕಾರಿಗೆ ಬರೆಯ ಸಿ ಯಾನೆ ಕೊಡಪ್ಪನ ನೀರುಂಡ ಅಂತೂ ಪೂರೈಕೆಲ್ಲ ಯಾನೆ ಆತನ ಮಣ್ಣು ತಿಂದಾರ ಡಾಕ್ಟರ್ ಕೊಡಪ್ಪರೆ ಸರಿ ಬಲ್ಪಡು ಕೊಡಪ್ಪರೆ ಸರಿ ಬಲ್ಪಡು ನಿನ್ನ ಪುದರಿಂಚ ಎನ್ನ ಕುಟ್ಟಿಚ್ಚ ಆತೇನೆ ಪುದರ್ದಿಲಿ ಇತ್ತ ನಿನ್ನ ಕೊಡಪ್ಪನ ಬಿಡ್ತಾನ ಜಪ್ಪ ಜಪ್ಪ ಪೋಯಿನ ಒಟ್ಟಿಗೆ ಜಪ್ಪಗ ಇಂಜಿನ ಬರಿಯ ಒಟ್ಟಿಗೆ ಜಪ್ಪರ ಬಂದು ಬಿಡಿಯತ್ತ ಪೇಷಂಟ್ ಇತ್ತ ಜಪ್ಪ ಸರಿ ಮಲ್ಪ ಜಪ್ಪ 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 ಡಾಕ್ಟರ್ ಸಪೋರ್ಟ್ ಮೀ ಸಪೋರ್ಟ್ ಒಂದು ಒವ್ವ ಆಸನ ಬರೆಯ ಒಂದು ಒವ್ವ ಆಸನ ಒಂದು ಆಸನ ಅತ್ತ ಮೀಜಾರ್ ಜಪ್ಪಿ ಡಾಕ್ಟರ್ ಯು ರೆಡಿ ಯಾ ಐ ಆಮ್ ರೆಡಿ ಗ್ರಿಪ್ ಕೊಡಪ್ಪನ ಈಸಿ ಕಮ್ಮಿಂಗ್ ಒನ್ ಮಿನಿಟ್ ಇತ್ತ 3 ಲಕ್ಷ ಇತ್ತ 3 ಲಕ್ಷ 5 ಲಕ್ಷ ಈ ಡಾಕ್ಟ್ರ ಇಂಚಿ ಮೇಲೆ ಬರೆಯ ಯಾನಿಕ್ 500 ರೂಪಾಯಿ ಕೊಡ್ಚಾರ ಐಕ್ 1,000 ಸೇರ್ಪದ ಕೊರು ಬರೆಯ ಯಾರ 500 ಕೊರ್ನಿಕ್ 1,000 ಸೇರ್ಪದ ಕೊರು ಎನ್ನ ಕಾರು ಸರಿಯಾಣ ಬರೆಯ ಗೇರ್ ಬಾಕ್ಸ್ ಪೊಡಿ ಹತ್ರತ್ತ What a comedy! ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿಪಲೆ ಬಲತಲಿ ಪಾಲೆ ಪಂಜಾರ ತಲಿಪಲೆ ಬಲತಲಿ ಪಾಲೆ What a comedy! ಸುರುಟೊಂಜಿ ಪಾತ್ರ ಬಂಡೆ ವೈದ್ಯರ ಬಕ್ಕ ರೋಗಿನ ನೊಟ್ಟು ಎಂಚ ತೆಲಿಕೆ ಬರ ಸಾಧ್ಯ ಉಂಡು ಒಂಜಿ ಪ್ರಶ್ನೆ ಎತ್ತಿನ ಪ್ರಶ್ನೆಗೆ ಪೊರ್ಲಗಂಟದ ಉತ್ತರ ತೆಗೆದನು ಐಟ್ಲ ವಿಶೇಷವಾದ ಕೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾರದ ಒಂಜಿ ಮುಖ್ಯ ಪ್ರಾಯೋಜಕರು ಯೂನಿಟಿ ಹೆಲ್ತ್ ಕಾಂಪ್ಲೆಕ್ಸ್ ಮಲ್ಟಿ ಸ್ಪೆಷಾಲಿಟಿ ಆಸ್ಪತ್ರೆ ಪನ್ನ ಪುಗರ್ತದ ಯೂನಿಟಿ ಹೆಲ್ತ್ ಕಾಂಪ್ಲೆಕ್ಸ್ ಆ ಚಿನ್ನ ಉಪ್ಪುನ ವೈದ್ಯರ್ನ ಕಲ ಅಂಗಿ ಆ ತುತ್ತ ಒಟ್ಟಿಗೆ 2 ಜನ ಈ ಒಂಜಿ ವೇದಿಕೆ ಪ್ರದರ್ಶನ ಕೊಡ್ತಾರೆ ಬೋರ್ತಿನಾಥ್ ಬಂಜಾರ ತೆಲ್ಪಾತಾರೆ ಮಲ್ಲ ಟಾಟಿ ಕೊರ್ಕ ನಂಗೆ ನಿಜವಾದ ಒಂಜಿ ಚೈತನ್ಯನ ಕೊರಿಯರು ಹೊಸತೊಂಜಿ ದೇಕಿನ ಕೊರಿಯರು ಈ ಚೈತನ್ಯದ ಕಲ್ಲ ಕುಸಲ್ ಎಂಚಾಡುತ್ತೆ ಕೇನ ಪೊರ್ತು ಸುರುಕು ಡಾಕ್ಟರ್ ಶಿವಶರಣ್ ಶೆಟ್ರು ಜನಕುಲ್ ಲೈಕ್ ಮಂತೇರು ಜನಕುಲ್ ತಾಟಿ ಒಟ್ಟಿಯರು ಮಾತ್ರ ನಿಕುಲ್ನ ಇಡೀ ನೆಟ್ ಟೋಟಲ್ ಆತಿನ ಡಬಲ್ ಮೀನಿಂಗ್ ತೂಂಡ ನಿಕಲ್ನ ಟೀಮ್ನ ಡಿಸ್ಕ್ವಾಲಿಫೈ ಮನ್ಪಡ ಪುಣ್ಣ ನಿಕಲ್ನ ಇಡೀಟ್ ಕಾಮಿಡಿ ತಿನಿ ಬಜ್ಜಿ ಡಬಲ್ ಮೀನಿಂಗ್ದ ನಿಕಲೊಂಜಿ ಒಂಜಿ ಸ್ಲೋ ಮೋಷನ್ ಒಂಜಿ ಆ್ಯಕ್ಟ್ ಇತ್ತಂದು ಅವು ಒಂಜಿ ಫಸ್ಟ್ ಟೈಮ್ ಏರಾಂಡ್ಲ ಒಂಜಿ ಮಂತೊಂದು ಉಪ್ಪುನು ಅವು ಒಂಜಿ ಪೊರ್ಲ ಆತನ ಅವು ಬೋಡುಂಡ ನೆಟ್ಟಿತ್ತೀನಿ ಒಂಚೂರು ಜಾಸ್ತಿ ಇತ್ತು ಡಬಲ್ ಮೀನಿಂಗ್ ಈತ ನೆಟ್ಟ ಈ ವೇದಿಕೆಡಿ ಈತ ಡಬಲ್ ಮೀನಿಂಗ್ ವಾ ಟೀಮ್ಲ ಮಂದದಿಶಿ Nikla total act was based on double meaning dialogues, and this is not good for in a place like Bhutanatheshwara. Comedy atande janakul like manteru, but enklaglo onji social responsibilities uppundu anche adu undu family kulondu tupina anchina program undu inchina program family kulondu janakulu ಬೊಡದಿ ಜೋಕುಲ್ ನಟ್ಟು ಕುಲೊಂದು ತೂಪಿನ ಅಂಚಿನ ಸ್ಕಿಟ್ ಅತ್ತು ನೆಂಕು ತೋಚುಂಡು ದಟ್ಸ್ ವಾಟ್ ಐ ಫೀಲ್ ಥ್ಯಾಂಕ್ ಯು ಸ್ವಲ್ಪ ಐತೆ ವಿಜಯನಾಥ್ ವಿಠಲ್ ಶೆಟ್ರು ಐ ಥಿಂಕ್ ದ ಆಕ್ಟರ್ ಇಸ್ ವೆರಿ ಗುಡ್ ಭಾರಿ ಲೈಕ್ ಆತನ ಆಕ್ಟರ್ ಅಂದು ಶಿವಣ್ಣಪ್ಪನ ಲೆಕ್ಕ ಡಬಲ್ ಮೀನಿಂಗ್ వచ్చేది ಹೆಚ್ಚಾತನು ಮೇ ಬಿ ನಿಕ್ಲೇಗ ಅವು ಮೈಂಡೆಡ್ ಪೋಂದು ಪಂದು ಡಬಲ್ ಮೀನಿಂಗ್ ಮುಲ್ ದಿಯರಬಲ್ ಇದು ಮಾತ್ರ ಓವರಾಲ್ ಆಕ್ಟರ್ ಸೂಪರ್ ಜನಕ್ಲೇಗ್ ಪೂರ ಡಬಲ್ ಮೀನಿಂಗ್ ಎಡ್ಡಾಪಡು ಮಾತ್ರ ಟಿ ವಿ ಪಾಡ್ರೆ ಒಂಚು ಸೋಷಲ್ ನಂಗೆ ರೆಸ್ಪಾನ್ಸಿಬಿಲಿಟಿ ಒಂದು ಪಂಡೆ ಕರೆಕ್ಟ್ ಅವು ಸೊ ಐ ಥಿಂಕ್ ಹೆಂಗೆ ಮಸ್ತ್ ಖುಷಿ ಎಸ್ಪೆಷಲಿ ನಮ್ಮ ನರ್ಸಿನ ಭಾರಿ ಕ್ಯೂಟ್ ಆ್ಯಕ್ಟಿವ್ನ ಭಾರಿ ಪೊರ್ಲು ಮಲ್ದಾರೆ
ಸೂಪರ್ ಆ್ಯಕ್ಟರ್ ವೆರಿ ನೈಸ್ ಆ್ಯಂಡ್ ಮಸ್ತ್ ಕಾಮಿಡಿ ಇಡ್ತಂಡು ಅಂಚೆನೆ ಈನ ಬುದ್ಧ ಸರ್ ಫಸ್ಟ್ ಪ್ರಕಾಶ್ ಈರ್ನೆಲ್ಲ ಆ್ಯಕ್ಟಿಂಗ್ ಸ್ಕ್ರಿಪ್ಟ್ ಲೈಕ್ ಇತ್ತಂಡು ಎವ್ರಿಥಿಂಗ್ ವಾಸ್ ಸೂಪರ್ ಓನ್ಲಿ ಥಿಂಗ್ ಡಬಲ್ ಮೀನಿಂಗ್ ಒಂಚೂರು ಕ್ಲೀನ್ ಇಮೇಜ್ ಬಂದು ಕಾಮಿಡಿ ಬಂತನ ನಿಕ್ಲೆಗೆ ಖಂಡಿತ ಶಿವನೆಲ್ಲ ನೂದು ಮಾಡಿ ಇಂಥ ಆ್ಯಕ್ಟ್ ಕೊರ್ಪೇರು ಸೊ ಓವರಾಲ್ ವೆರಿ ಗುಡ್ ಆ್ಯಕ್ಟ್ ಎಂಕ್ ಒನ್ ಆಫ್ ದ ಟಾಪ್ ಆ್ಯಕ್ಟ್ಸ್ ಟುಡೇ ಬಂದಾಗ ಇತ್ತೆ ಮುಟ್ಟಲ್ಲ ಆ್ಯಂಡ್ ಭಾರಿ ಪೊರ್ಲುಡು ಭಾರಿ ಕ್ಯೂಟ್ ಅದು ಮಲ್ದಾರ್ ಐ ಥಿಂಕ್ ದ ಕ್ಯಾರೆಕ್ಟರ್ಸ್ ವಾಸ್ ವೆರಿ ನೈಸ್ ದ ಸ್ಕ್ರಿಪ್ಟ್ ವಾಸ್ ವೆರಿ ನೈಸ್ ಮ್ಯೂಸಿಕ್ ವಾಸ್ ವೆರಿ ವೆಲ್ ಯೂಸ್ಡ್ ಓವರಾಲ್ ವೆರಿ ಗುಡ್ ಆ್ಯಕ್ಟ್ ಐ ಲೈಕ್ ಇಟ್ ಎನ್ನೆಲ್ಲ ಕೊಡು ಜನಕ್ಲೆಲ್ಲ ಮಸ್ತ್ ಖುಷಿ ಆಯ್ತು ನೆಕ್ಸ್ಟ್ ಟೈಮ್ ಐ ಥಿಂಕ್ ಒಂಚೂರು ಡಬಲ್ ಮೀನಿಂಗ್ ಕಮ್ಮಿ ಅನ್ಪ್ಲೇ ಎನ್ನೆಲ್ಲ ಕೊಡು ಡಬಲ್ ಮೀನಿಂಗ್ ಮಂತದ್ದು ಏರ್ಲ ತೆಲ್ಪದ ಸುಲಭ ಇದಕ್ಕೆ ಸುಲಭದ ರಸ್ತೆ ಯೂಸ್ ಮಾಡ್ತಾರೆ ಸೊ ಐ ಥಿಂಕ್ ವೆರಿ ಗುಡ್ ಆ್ಯಕ್ಟ್ ಆ್ಯಂಡ್ ಆಲ್ ದ ಬೆಸ್ಟ್ ಥ್ಯಾಂಕ್ಸ್ ಸ್ವಲ್ಪಲು ಈ ಒಂದು ಲೆಸಡೆ ಒಟ್ಟು ಸಹಕಾರ ಕೊಡ್ತಿಲ್ಲ ಸುಮಾರು ಜನರಲ್ಲಿ ಪಿ ಸಿ ಜ್ಯುವೆಲರ್ಸ್ ಕೊಡ್ಲ ಅಂಚನೆ ಐ ಕೇರ್ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಜೋಸ್ ಫರ್ನಿಚರ್ಸ್ ಮೂಡಬಿದ್ರೆ ವಿಸ್ಮಯ ವಾಟರ್ ಪಾರ್ಕ್ ಕಣ್ಣೂರು ಮಕ್ಕಳಿಗೆ ಮಾತ್ರೆಗಳು ಸ್ವಲ್ಪ ಸಂದದೆ ಇನಿತ್ತ ಈ ಕೇಳ್ದಾಗತ್ತದಲ್ಲ ನನ್ನ ತುಂಬು ಕಾತದ ಪ್ಲೇ Pale,